guys, welcome back to my YouTube channel. Buka maten chalaru itta kaandande itta gante 7 ganta nini late lakke dapande itta college graje semmu pura ande chontu dina raje ಅಂಚೆನೆ ಜಂಡ 9 ಗಂಟೆ ಲಕ್ಕದು ಪೂರ ಬೇಲೆ ಪುರ ಆದ ಪುಡಿ ಕೊಡ್ತಾನಾಗ ಕಾಲೇಜ್ ರೆಡಿ ಆವಂದು ಇನಿ ನಾನು ದಾದಲಾಗ್ ಮಂತಂದುಲ ಕಂಡ ಹೆಲ್ತ್ ಇಸ್ ಮಸ್ತ್ ಇಂಪಾರ್ಟೆಂಟ್ ಏತೆ ಬಿಸಿ ಇತ್ತಲ್ಲ ನಮ್ಮ ಹೆಲ್ತ್ ಕೇರ್ ಮಾಡ್ತಾಳು ಅಂಚೆನೆ ನೀ ಯಾನು ಎನ್ನ ಹೆಲ್ತ್ ಎಂಚ ಕೇರ್ ಮಾಡ್ತು ಅಂದು ನಿಕ್ಕಳೊಟ್ಟಿಗೆ ಶೇರ್ ಮಾಡ್ತಂದುಲ್ಲ ಅಂಚೆ ನಿಕ್ಕಲಿ ಈ ವಿಡಿಯೋ ಲಾಸ್ಟ್ ಮುಗಿಸ್ತೀನಿ ಬಲಿ ಇತ್ತೇನು ಫಸ್ಟ್ ಕೂಲಿ ಪುರ ತೆಕ್ಕದಾಯ್ತಪ್ಪ ಬೆಚ್ಚ ನೀರ್ದಿ ಒಂದುಲ್ಲ ನಾನು ಚೂರ್ದೆ ಅಂತ ಯಾವು ഞാൻ ഡെയിലി ഈ ലോട്ടേഡ് അതാ വെച്ച നീര് 1 ഗ്ലാസ് പർപ്പെ ತುಲೇನ ಬೆಚ್ಚ ನೀರು ಪರ್ದ ಹಾಂಡಿತ್ತೆ ಬೆಚ್ಚ ನೀರು ನಮ್ಮ ಆಪಲ ಕಾಂಡಲಕ್ಕದು ಪರೋಡು ಚೌ ನೀರು ಪರಬಲ್ಲಿ ಬೆಚ್ಚ ನೀರು ಪರ್ನ ಮಸ್ತ್ ಹೆಲ್ತ್ಗೆ ಹೆಡ್ಡೆ ಅಂಚನೆ ಕಾಂಡಲಕ್ಕದು ಕೂಳಿದೆಕ್ಕಂದ ಪರ್ನ ತಾಳ ಪ್ರಾಬ್ಲಮ್ ಇಜ್ಜಿ ಅವಂತು ಮಸ್ತ್ ಹೆಡ್ಡೆ ಹೆಲ್ತ್ಗೆ ದಾಯ ಪಂಡ ಪಿಂಪಲ್ಸ್ ಪುರ ಬೂರುಜಿ ಬುಕ ನಮ್ಮ ಹೆಲ್ತ್ಗೆಲ್ಲ ಮಸ್ತ್ ಹೆಡ್ಡೆ ಆಂಡ ಅನುಕೂಲಿದೆಕ್ಕದೆ ಬೆಚ್ಚ ನೀರು ಪರ್ಪುಣು ಅಂಚನೆ ಸೆಕೆಂಡ್ ರೂಟೀನ್ ದಾದ ಪಂಡ ಎಕ್ಸಸೈಸ್ ಮಲ್ತನ ಮಸ್ತ್ ಹೆಡ್ಡೆ ನಮ್ಮ ಕೈಕಾರ ಪುರ ಬೇನೆ ಆಪುಜಿ ಅಂಚನೆ ಡ್ಯಾನ್ಸ್ ಪುರ ಮನ್ಪೆರ ಈಸಿ ಆಪುಂಡು ಬುಕ ನೆಕ್ಸ್ಟ್ ದಾದ ಪಂಡ ಬ್ಯಾಕ್ ಬೈನ್ ಉಪ್ಪುಂಡತೆ ಅಕ್ಲಿಗ್ ಮಸ್ತ್ ಎಡ್ಡೆ ಕಾಂಡೆ ಜನ ಬೈ ಎಕ್ಸಸೈಸ್ ಮನ್ಪುಡ ಅಪಗ ಬ್ಯಾಕ್ ಬೈನ್ ಆಪುಜಿ ಅಂಚ ಇತ್ತೇನು ಎಕ್ಸಸೈಸ್ ಮಂತೊಂದುಲ್ಲೆ ಅಂಚನೆ ನಾನು ಎಕ್ಸಸೈಸ್ ಒಂಜಿ ಅರ್ಧ ಗಂಟೆ ಮನ್ಪೆ ನೆಕ್ಸ್ಟ್ ರೂಟೀನ್ ದಾದ ಪಂಡ ಎಣ್ಣೆ ಪಾಡೊಂದುಲ್ಲ ತರಿಕ್ ಒಂದು ತಾರದೆಣ್ಣೆ ಪ್ಯೂರ್ ತಾರದೆಣ್ಣೆ ಮಿಲ್ಲರ್ದು ಕಂತೆ ನಾವು ಡೈರೆಕ್ಟ್ ಅಂಚೆನಿತ್ತೆ ತಾರದೆಣ್ಣೆ ಕುಚಲಿಗೆ ಆಪಲ್ ಪಾಡು ಹೂ ಎಣ್ಣೆ ಅಂಡಲ್ಲ ಕುಚಲ್ ಪಾಡೋಡು ದಾಯ ಪಂಡ ಡ್ರೈ ಆದು ಪೆರಬಲ್ಲಿ ನಮ್ಮ ಹೇರ್ ಪುರ ದಾಯ ಪಂಡ ನಮಕ್ ಡ್ಯಾಂಡ್ರಫ್ ಹಾಪುಂಡು ಬುಕ್ಕ ಕುಜಲ್ ಪುರ ತಾಳ್ರೆ ಸುರ ಹಾಪುಂಡು ಅಂಚದು ಎಣ್ಣೆ ಪಾಡೋಡು ಯಾನ್ ಡೈಲಿ ಕಾಂಡೆನ ಎಣ್ಣೆ ಪಾಡುವೆ ಕಾಂಡೆ ಎಣ್ಣೆ ಪಾಡ್ದು ಒಂಜಿ ಗಂಟೆ ದೀದು ಬುಕ್ಕ ಮೀಪು ಇತ್ತೇನು ಎಣ್ಣೆ ಪಾಡೋದಿಲ್ಲ ಅಂಚೆನೆ ನಿಕ್ಕಲು ತಾರದೆಣ್ಣೆ ಎಣ್ಣೆ ಯೂಸ್ ಮಾಡ್ಕೊಂಡಾಗ ಕಾಳು ಇಂಚ ಬಾಡ್ರೆ ಬಳ್ಳಿ ಇಂಚ ಗೊತ್ತಾಡ ಮೇಲಿಗೆ ಪಾಡ್ರೆ ಮಿತ್ತಿಗೆ ಅವು ನಮಕ್ ದಾಳ ಪ್ರಯೋಜನ ಇಜ್ಜಿ ಯೂಸ್ ಇಜ್ಜಿ ತರಕ್ಕೆ ಪಾಡ್ದು ದಾಪಂಡ ಮಿತ್ತಿಗೆ ಹೋಯ್ಪುಡು ಅಂಚೆ ನಮ್ಮ ರೂಟ್ ಪಾಡೋಡು ತರೆತ ಅಪಗಂಡ ನಮಕ್ ಫುಲ್ ಕುಜಲ್ ಗೊಯ್ತದ ಕುಜಲ್ ಗ್ರೋತ್ ಹಾಕೊಂಡು ಒಂದ್ಸತಿ ಇತ್ತೇನು ಪಾಡೋದಿಲ್ಲ ತರತೇನೆ ನಮಕ್ ಮಿರಾಡ್ತೋದಲ್ಲ ಪಾಡೋಳಿ ಜನ ಏರಾನ ಇತ್ತು ನಮ್ಮ ನಕಲ ಪುರ ಪಂತ ಪಾಡೋಳಿ ಅಂಚೆ ನಮ್ಮ ಎಣ್ಣೆ ಪ್ರಕಾರದ ಮಸಾಜ್ ಮಾಡ್ಬಿಡು ಅವಾಗ ಎಡ್ಡೆ ತರಕ್ಕೆ ಹೋಯ್ಬಿಡು ರೂಟ್ಗೆಲ್ಲ ಹೋಗ್ಬಿಡು ಈ ಮಸಾಜ್ ಮಾಡ್ಬಿಡು ಎಡ್ಡೆ ಸೋಪ್ನೆ ಯಾವಾಗ ಅಮ್ಮ ಪಾಪ ನಿನ್ನೇನೆ ತರಕ್ಕೆ ನೆಕ್ಸ್ಟ್ ರೂಟೀನ್ ದಾದ ಪಂಡ ನೆಲ್ಲಿಕಾಯಿ ಜ್ಯೂಸ್ ಮಂತೊಂದಿಲ್ಲ ಆಯ್ತು 100 ನೆಲ್ಲಿಕಾಯಿ ತಂದ ಆಯ್ತು ನಿಮ್ ಜ್ಯೂಸ್ ಮಂತುಗ ತೆಕ್ಕದಿತ್ತೆ ಅಂಚಿತ ನೆಲ್ಲಿಕಾಯಿ ಜ್ಯೂಸ್ ಮಲ್ತೊಂದುಲ್ಲ
ಇಲ್ಲೇ ಕಟ್ ಮಾಡ್ತಂದೆ ಕಟ್ ಮಂತ ನೆಲ್ಲಿಕಾಯಿ ನಿಂತು ಚೂರು ನೀರು ಪಡೋದಿಲ್ಲ ಮಸ್ತ್ ಪಡೋದಿಚ್ಚಿ ಇತ್ತ ಕಡದಿದ ಹಂಡು ಜ್ಯೂಸ್ ನೆಲ್ಲಿಕಾಯಿದ ಇತ್ತ ಫಸ್ಟ್ ಫ್ರೆಶ್ ಅಪ್ ಆದ್ ಬರ್ಪೆ ನಾನು ಶ್ಯಾಂಪು ಡವ್ ಯೂಸ್ ಮಾಡ್ಕೊಡು ಡೈಲಿ ನೆಟ್ ಏರ್ ಫಾಲ್ ಹಾಕುಜಿ ಬುಕ್ ಆತು ಡ್ಯಾಂಡ್ರಫ್ ಪೂರ ಹಾಕುಜಿ ಕಮ್ಮಿ ಹಾಕೊಡು ಈಗೋಸ್ಕರ ಡವ್ ಯೂಸ್ ಮಾಡ್ತಂದಿಲ್ಲ ಶ್ಯಾಂಪು ಯಾಕಂದ್ರೆ ನೆಲ್ಲಿಕಾಯಿ ಜ್ಯೂಸ್ ಮಂತದ ಇದು ಹೋದಿತ್ತೆ ಎಂಟೇನು ಆಗ್ತದಿಲ್ಲ ಅಂಚೆನಿತ್ತೆ ನೆಲ್ಲಿಕಾಯಿ ಜ್ಯೂಸ್ ತಂದೆ ಡೈಲಿ ಬೇತೆ ಬೇತೆ ಜ್ಯೂಸ್ ತಂದೆ ದಾಯಪಣ್ಣ ಒಂಜೆ ಜ್ಯೂಸ್ ಪನ್ನ ಬೋರ್ ಹಾಕೊಂಡು ದಾದಪುರ ಜ್ಯೂಸ್ ಪನ್ನ ಕ್ಯಾರೆಟ್ ಬೀಟ್ರೂಟ್ ಬಿಂಟ್ ಬುಕ್ಕ ಪಪ್ಪಾಯ ಅಂಚೆನೆ ಬೇತೆ ಬೇತೆ ಜ್ಯೂಸ್ ಅಂಚೆನೆ ಬುಕ್ಕ ನಿಕ್ಕಲು ಆಪಲ್ ಕೋಲ್ಡ್ ಜ್ಯೂಸ್ ಪರ್ರೆ ಬಲ್ಲಿ ವಾರ್ಮೆ ಪರೋಡು ಅವನಿಗೆ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ದಾಯಪಂಡ ನಮ್ಮ ಸ್ಕಿನ್ ಗ್ಲೋ ಹಾಕೊಂಡು ಬುಕ್ಕ ಹೇರ್ ಗ್ರೋತ್ ಬುಕ್ಕ ಪ್ರೋಟೀನ್ ವಿಟಮಿನ್ ಪೂರ ತಿಕ್ಕೊಂಡು ಇತ್ತಾನ ನೆಲ್ಲಿಕಾಯಿ ಜ್ಯೂಸ್ ಬರೋದಿಲ್ಲ ತುಯರತೆ ಗೈಸ್ ಡೈಲಿ ಮಾರ್ನಿಂಗ್ ರೂಟೀನ್ ಅಂಚನೆ ನಿಖಿಲೆಗ್ಲ ಇಷ್ಟ ಆಡ ನಿಖಲ್ನ ಹೆಲ್ತ್ ಈ ರೂಟೀನ್ ಟ್ರೈ ಮಾಡ್ಪಲೆ ಟ್ರೈ ಮಾಡ್ತದ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ಪಲೆ ಅಂಚನೆ ನಿಖಿಲೆಗ್ಲ ಈ ವಿಡಿಯೋ ಇಷ್ಟ ಆಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಪ್ಲೇ ಬಾಯ್